ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಎನ್ಮ 1924 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ಮುಲ್ಪ ರಾಜ್ಯ ಭಾಗ್ಯೋಗಾದ ರಾಜಯೋಗದ ವಿದ್ಯೆಯನ್ನು ಓದೊಂದುಲ್ಲರು. ಇಂದು ನಿಖಲ್ನ ಹೊಸ ವಿದ್ಯೆಯಾದುಂಡು. ಪ್ರಶ್ನೆ: ಈ ವಿದ್ಯೆಡು ಕೆಲವು ಜೋಕುಲು ನಡತೊಂದು ಅನುತ್ತೀರ್ಣ ಆಪೇರು ಪಂಡ ಫೈಲ್ ಆಪೇರು ದಯಗು. ಉತ್ತರ: ದೇಪಂಡ ಈ ವಿದ್ಯೆಡು ಮಾಯದೊಟ್ಟಿಗೆ ಬಾಕ್ಸಿಂಗ್ ಆದುಂಡು. ಈ ಮಾಯದ ಬಾಕ್ಸಿಂಗ್ಡು ಬುದ್ಧಿಗೆ ಕಠಿಣ ಪೆಟ್ಟಾಪುನ ಕಾರಣ ಬಾಬನ ಜೊತೆ ಸತ್ಯವಾದ ಉಪ್ಪುಜೇರು. ಸತ್ಯವಾದ ಉಪ್ಪು ನಕಲು ಸದಾ ಸುರಕ್ಷಿತ ಆದುಪ್ಪೇರು. ಓಂ ಶಾಂತಿ. ಇಂದು ಅಂತೂ ಮಾತ ಜೋಕುಲಿಗಳ ನಿಶ್ಚಯ ಉಪ್ಪುಂಡು. ಎಂಕ್ಲ ಆತ್ಮೂಲಿಗೆ ಪರಮಾತ್ಮ ಓದವೇರು 5,000 ವರ್ಷದ ಬೊಕ್ಕ ಹೊರಾನಿ ಬೇಹದ್ದದ ಬಾಬಾ ಬತ್ತದು ಬೇಹದ್ದದ ಜೋಕುಲಿಗೆ ಓದವೇರು. ಏರೆ ಹೊಸ ವ್ಯಕ್ತಿ ಈ ಪಾತೆರನು ಕೇಂಡೆರಡ ಐನು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲು ಪಂಡೆರಡ ಎಂಚಿನಾದುಂಡು ಪಂದುಲ ಸಹ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ನಿಕಲು ಜೋಕುಲು ಮಾತ್ರ ಎಂಕುಲು ಸಹೋದರ ಆದುಲ್ಲ ಪಂದು ತೆರಿಯೊಂದರು. ಆರು ಎಂಕಲ್ನ ಅಪ್ಪಲ ಆದುಲ್ಲೇರು, ಶಿಕ್ಷಕಲ ಆದುಲ್ಲೇರು, ಸದ್ಗುರುಳ ಸಹ ಆದುಲ್ಲೇರು. ನಿಕಲು ಜೋಕುಲಿಗೆ ಇಂದು ತನ್ನತೆಗೆ ನೆನಪೊಪ್ಪುಂಡು. ಮುಲ್ಪ ಕುಲ್ದಿತ್ತದು ಎಂಕುಲು ಮಾತ ಆತ್ಮಲೆಗ್ಲ ಒರಿ ಬಾಬನ ಅತ್ತನ ಆತ್ಮಿಕ ಬಾಬಾದುಲ್ಲೇರು ಪಂದು ತೆರಿಯೊಂದುಪ್ಪುಲಿ ಮಾತ ಆತ್ಮಲು ಅರೆನು ನೆನಪು ಮಲ್ಪೇರು. ಒವ್ವೇ ಧರ್ಮದಕ್ಲಾದುಪ್ಪು ಮಾತ ಮನುಷ್ಯ ಮಾತ್ರ ಇರಲ ಸಹ ಅಗತ್ಯವಾದ ಬಾಬನ ನೆನಪು ಮಲ್ಪೇರು. ಬಾಬಾ ತೆರಿಪವರು ಮಾತೆಡಲ ಆತ್ಮ ಒಪ್ಪುಂಡತ್ತೆ ಇತ್ತೆ ಬಾಬಾ ತೆರಿಪವರು ದೇಹದ ಮಾತ ಧರ್ಮನು ಬುರ್ದು ನಿಕ್ಲೆನ ಆತ್ಮ ಪಂದು ತೆರಿಲಿ. ಮುಲ್ಪ ನಿಕ್ಲ ಆತ್ಮಲು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲರು. ಎಂಚ ಪಾತ್ರನ ಅಭಿನಯ ಮಲ್ಪರು ಪನ್ಪುನೇನು ಸಹ ತೆರಿಪವಡಾಪುಂಡು. ಜೋಕುಲು ಪುರುಷಾರ್ಥದ ಅನುಸಾರ ತೆರಿಯೊಂದೇರು. ನಿಕಲು ರಾಜಯೋಗಿ ಆದುಲ್ಲರತ್ತೆ ಮಾತೆರ್ಲ ಯೋಗಿಲೆ ಆದುಪ್ಪೇರು. ಓದವನಂಚಿನ ಶಿಕ್ಷಕನ ಜೊತೆ ಅಗತ್ಯವಾದ ಸಂಬಂಧವನ್ನು ದೀವಡಾಪುಂಡು. ಗುರಿರ್ದೆ ಎಂಕುಲು ಎಂಚಿನಾಪ ಪನ್ಪುನೇನು ತೆರಿದುಪ್ಪುಂಡು. ಈ ವಿದ್ಯೆಯಂತೂ ಒಂಜೆ ಆದುಂಡು. ಇಂದೇನು ರಾಜರಿಗ್ಲ ರಾಜರಾಪನ ವಿದ್ಯೆ ಬಂದು ಪನೊಡಾಪುಂಡು. ರಾಜಯೋಗ ಆದುಂಡತೆ ರಾಜ್ಯ ಪ್ರಾಪ್ತಿ ಮಲ್ತೊಂಡ್ರೆ ಬಾಬನ ಜೊತೆ ಯೋಗ ಉಂಡು. ಬೇತೆ ಒವ್ವೇ ಮನುಷ್ಯರು ಈ ರಾಜಯೋಗನು ಕಲ್ಪರೆ ಸಾಧ್ಯ ಇಜ್ಜಿ ನಿಕುಲೆಗೆ ಮುಲ್ಪ ಮನುಷ್ಯರ್ಲ ಕಲ್ಪವುಜೇರು. ಪರಮಾತ್ಮನೇ ನಿಕುಲು ಆತ್ಮಲಿಗೆ ಕಲ್ಪವೇರು. ಐದು ಬಕ್ಕ ನಿಕುಲು ಬೇತಕ್ಲಿಗೆ ಕಲ್ಪವರು. ನಿಕುಲ ಸಹ ನಿಕುಲಿನ ಆತ್ಮ ಪಂದು ತೆರಿಲೆ ಎಂಕುಲು ಆತ್ಮಲಿಗೆ ಬಾಬಾ ಕಲ್ಪವೇರು. ಇಂದು ನೆನಪು ಪಂದೆ ಉಪ್ಪುನ ಕಾರಣ ಶಕ್ತಿ ಜಿಂಜುಜಿ ಆಯ್ನೆರ್ದವರ ಮಸ್ತ್ ಜಂತ ಬುದ್ಧಿಡು ಕುಲ್ಲುಜಿ ಬಾಬಾ ಸದಾ ಪಣೊಂದುಪ್ಪೇರು. ಯೋಗಯುಕ್ತಾಲೆ ನೆನಪದ ಯಾತ್ರೆನು ಇತ್ತದು ತೆರಿಪದು ಕೊರ್ಲೆ. ಎಂಕುಲು ಸಹೋದರರಿಗೆ ಕಲ್ಪವ ನಿಕುಲು ಆತ್ಮ ಆದುಲ್ಲರು. ಅಕುಲು ಮಾತೆರೆಗ್ಲ ಪಂಡ 6 ಮಾತೆರೆಗ್ಲ ಅಪ್ಪ ಶಿಕ್ಷಕ ಸದ್ಗುರುವಾದುಲ್ಲೇರು. ಆತ್ಮನೇ ತೂವಡಾಪುಂಡು. 1 ಸೆಕೆಂಡ್ ಜೀವನ್ ಮುಕ್ತಿ ಪನ್ಪುನ ಗಾಯನ ಉಂಡು. ಅಂಡ ಇಂದೇಟು ಮಸ್ತ್ ಪರಿಶ್ರಮ ಉಂಡು. ಆತ್ಮಾಭಿಮಾನಿ ಆವಂದಿನ ಕಾರಣ ನಿಕಲ್ನ ಪಾತೆರುಡು ಶಕ್ತಿ ಇಪ್ಪುಜಿ ದೇಪಂಡ ಬಾಬಾ ಎಂಚ ತೆರಿಪವೆರೋ ಅಂಚನೆ ಬೇತೆ ಏರ್ಲ ತೆರಿಪವುಜೇರು. ಕೆಲವರು ಮಸ್ತ್ ಎಡ್ಡೆ ತೆರಿಪವರು. ಏರು ಮುಲ್ಲ ಆದುಲ್ಲೇರು, ಏರು ಪೂವು ಆದುಲ್ಲೇರು ಪನ್ಪುನವು ಮಾತೆಲ್ಲ ತೆರಿಯುಂಡು. ಶಾಲೆಡು ಜೋಕುಲು 5 ಆಜಿಯನ್ನೇ ತರಗತಿಡು ಓದಿ ಬೊಕ್ಕ ವರ್ಗಾವಣೆ ಆಪೇರು. ಎಡ್ಡೆಡ್ಡೆ ಜೋಕುಲು ಏಪ ವರ್ಗಾವಣೆ ಆಪೇರೋ ಅಪಗ ದುಂಬುದ ತರಗತಿ ಶಿಕ್ಷಕರೆಗ್ಲ ಸಹ ತಕ್ಷಣ ಈ ಜೋಕುಲು ತೀಕ್ಷ್ಣ ಪುರುಷಾರ್ಥಿ ಆದುಲ್ಲೇರು. ಮೊಕುಲು ಮಸ್ತ್ ಎಡ್ಡೆ ಓದೊಂದುಲ್ಲೇರು. ಐನೆಡ್ದವರ ಎಡ್ಡೆ ಸ್ಥಾನೋಡು ಬರ್ಪೇರು ಪಂದು ತೆರಿಯುಂಡು. ಶಿಕ್ಷಕರಿಗಂತೂ ಅಗತ್ಯವಾದ ತೆರಿವುನಕುಲು ಅವು ಲೌಕಿಕ ವಿದ್ಯೆಯಾದುಂಡು. ಮುಲ್ಪಂತೂ ಅಂಚಿನ ಪಾತೆರೆಜ್ಜಿ ಇಂದು ಪಾರಲೌಕಿಕ ವಿದ್ಯೆಯಾದುಂಡು. ಮುಲ್ಪಂತೂ ಆ ರೀತಿ ಪನ್ಪುಜೇರು. ಸುರುಕು ಎಡ್ಡೆ ಓದುದು ಬೈದೇರು. ಐನೆರ್ದವರ ಮುಲ್ಪ ಎಡ್ಡೆ ಓದುವೆರು ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಅಲ್ಪ ಪರೀಕ್ಷೆಡು ತೇರ್ಗಡೆ ಆಪುನ ಕಾರಣ ಮಸ್ತ್ ಪರಿಶ್ರಮ ಮಲ್ಪೇರು. ಐನೆರ್ದವರ ಸುರುತ ಸ್ಥಾನನು ಪಡೆತೇರು ಪಂದು ಶಿಕ್ಷಕರು ತೆರಿವೆರು. ಇಂದು ಅಂತೂ ಹೊಸ ವಿದ್ಯೆಯಾದುಂಡು. ಇಂದೇನು ಸುರುಕೆ ಏರ್ಲ ಸಹ ಓದುಜೇರು. ಓದವನಾರ್ಲ ಸಹ ಹೊಸ ಶಿಕ್ಷಕ ಆದುಲ್ಲೇರು. ಮಾತಲ ಹೊಸತಾದುಂಡು. ಹೊಸ ಜೋಕ್ಲಿಗೆ ಓದವೇರು. ಅಲ್ಪ ಎಡ್ಡೆ ಓದವನ ಅಂಚಿನರೆಗೂ ಉತ್ತಮ ಪುರುಷಾರ್ಥಿ ಪಂದು ಪನೊಡಾಪುಂಡು. ಇಂದು ಹೊಸ ಪ್ರಪಂಚಕ್ಕೆ ಹೊಸ ಜ್ಞಾನವಾದುಂಡು. ಮುಲ್ಪ ಏರ್ಲ ಸಹ ಓದವನಕ್ಲಿಜ್ಜೇರು. ಏತೇತ್ ಗಮನ ಕೊರ್ಪೇರೋ ಆತಾತ್ ಎಡ್ಡೆ ಸ್ಥಾನನು ಪಡೆಪೇರು. ಕೆಲವರಂತೂ ಮಸ್ತ್ ಮಧುರ ಅಜ್ಞಾಕಾರಿ ಆದುಪ್ಪೇರು. ತೂಪು ನೀಡ್ದವರನ್ನೇ ಮಕ್ಳಿಗೆ ಓದವನ ಅಂಚಿನಾರು ಮಸ್ತ್ ಎಡ್ಡೆ ಆದುಲ್ಲೇರು. ಮೊಕ್ಲೆಡ ಒವ್ವೆ ಅವಗುಣ ಇಜ್ಜಿ ನಡತೆರ್ದು ಪಾತೆರ ಕತೆರ್ದು ತೆರಿದು ಬರ್ಪುಂಡು. ಬಾಬಾ ಮಾತೆರನ್ಲ ಕೇನುವೆರು. ಮಕ್ಕಳು ಎಂಚ ಓದುವೆರು
ಮೊಕ್ಲೆಡ ಒವ್ವೆ ಬಲಹೀನತೆ ಇಜ್ಜತ್ತೆ ಈ ರೀತಿ ಮಸ್ತ್ ಜೋಕುಲು ಕೇನುವೆರು. ಎಂಕ್ಲೇನ್ ಕೇನಂದೆ ಒವ್ವೆ ಸಮಾಚಾರನು ಕೊರ್ರೆ ಬಲ್ಲಿ ಕೆಲವರು ಮಸ್ತ್ ಎಡ್ಡೆ ಓದುವೆರು, ಕೆಲವರಿಗೆ ತೀಕ್ಷ್ಣ ಬುದ್ಧಿ ಇಪ್ಪುಜಿ. ಮಾಯದ ಲಡೈ ಮಸ್ತ್ ನಡಪುಂಡು ಐನು ಬಾಬಾ ತೆರೆಯುದೇರು. ಬೆರೆಗ್ ಮೊಕ್ಲಿಗೆ ಮಾಯೆ ಮೋಸ ಮಸ್ತ್ ಮೋಸ ಮಲ್ಪುಂಡು. ಒಂಜು ವೇಳೆ 10 ವರ್ಷಲು ಓದುದುಪ್ಪೆರು ಅಂಡ ಮಾಯೆ ಈತು ಶಕ್ತಿಶಾಲಿಯಾದ ಉಪ್ಪುಂಡು. ಅವು ದೇಹ ಅಹಂಕಾರ ಪತ್ತುಂಡ ನಲ್ಲ ತಿಕ್ಕದು ಬುರುಂಡು. ಬಾಬಾ ತೇರಿಪೇರು ಏರು ಶಕ್ತಿಶಾಲಿಯಾದುಲ್ಲೇರು ಅಕಲ ಮಿತ್ತು ಮಾಯದ ಪೆಟ್ಟು ಜೋರಾದು ಬೂರುಂಡು. ಮಾಯಲ ಸಹ ಬಲಶಾಲಿನೊಟ್ಟಿಗೆ ಬಲಶಾಲಿ ಆದ ಲಡೈ ಮಲ್ಪುಂಡು. ನಿಕ್ಲು ತೆರಿಯೊಂದುಪ್ಪು ಬಾಬಾ ಏರಡ ಪ್ರವೇಶ ಮಲ್ತದಿರೋ 6 ನಂಬರ್ 1 ಆದುಲ್ಲೇರು. 5 ಬೊಕ್ಕ ನಂಬರ್ 6 ಅಂತೂ ಮಸ್ತ್ ಉಲ್ಲೇರತ್ತೆ. ಬಾಬಾ ಒರಿ ರಡ್ಡು ಜಂತ ಉದಾಹರಣೆನಂತೂ ಕೊರ್ಪೇರು. ಅಂಚೆನೆ ತೀಯರಡ ಮಸ್ತ್ ನಂಬರ್ 6 ಉಪ್ಪೇರು. ಎಂಚ ದೇಹಲಡಿ ಗೀತ ಅಕ್ಕ ಮಸ್ತ್ ಬುದ್ಧಿವಂತ ಆದುಲ್ಲೇರು. ಆ ಬಾಲೆ ಮಸ್ತ್ ಮಧುರವಾದುಲ ಉಲ್ಲೇರು. ಬಾಬಾ ತೆರಿಪೇರು ಗೀತ ಅಂತೂ ಸತ್ಯ ಗೀತ ಆದುಲ್ಲೇರು. ಮನುಷ್ಯರು ಆ ಗೀತೆನು ಓದುವೆರು ಆಂಡ ಭಗವಂತೆ ಎಂಚ ರಾಜಯೋಗನು ಕಲ್ಪದು ರಾಜರಿಗಳ ರಾಜರಾದು ಮಲ್ಪಿರು ಒಂದು ತೆರಿಯೊಂದಿಜೇರು. ಅವಶ್ಯವಾದ ಸತ್ಯಯೋಗಪ್ಪುನಗ ಒಂಜೆ ಧರ್ಮ ಎತ್ತನು ಇಂದು ಕೋಡೆದ ಪಾತ್ರ ಆದುಂಡು. ಬಾಬಾ ತೆರಿಪೇರು ಕೋಡೆ ನಿಕ್ಲಿ ನೀ ತೊಂಜಿ ಶ್ರೀಮಂತ ಆದು ಮಲ್ತದು ಪೋಯೆ ನಿಕುಲು ಪದಮ ಭಾಗ್ಯಶಾಲಿ ಆದುಲ್ಲಾರು. ಇತ್ತೆ ನಿಕುಲು ಎಂಚಿನಾದು ಬುರ್ತಾರು ನಿಕ್ಲಿಗಳ ಅನುಭವ ಆಪುಂಡತ್ತೆ. ಆ ಗೀತೆನು ಓದು ನಂಚಿನಕ್ಲಿಗೂ ಈ ಅನುಭವ ಆಪುಂದಾನೆ ಎಂಚಿನಲ್ಲ ತೆರಿಯೊಂದಿಜೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವದ್ಗೀತೆ ಪಂದು ಗಾಯನ ಉಂಡು. ಅಕುಲಂತೂ ಗೀತೆದ ಪುಸ್ತಕನು ಓದುವೆರು. ಅತ್ತುಂಡ ಪನ್ಪೇರು ಬಾಬಾ ಅಂತೂ ಗೀತೆನು ಓದುಜೇರು. ಅಂತರ ಅಂತುಂಡತ್ತೆ ಅಕಲೆಗಂತೂ ನೆನಪುದ ಯಾತ್ರೆಡು ಪುಜೇರು. ಅಕ್ಲೇನು ತಿರ್ತುಗು ಜತ್ತೊಂದು ಬರ್ಪೇರು. ಅಕುಲು ನಲ್ಲ ತಿರ್ತುಗು ಜತ್ತೊಂದು ಬರ್ಪೇರು. ಸರ್ವವ್ಯಾಪಿದ ಜ್ಞಾನವರ್ದು ತೂಲೆ ಎಂಚಿನಾದು ಬುಡ್ತೇರು. ನಿಕ್ಲೆ ತೆರಿದಿನ ಕಲ್ಪಕಲ್ಪಲ ಇಂಚೆನೆ ಆಪುಂಡು. ಬಾಬಾ ಪನ್ಪೇರು ನಿಕ್ಲೇನು ವಿಷಯ ಸಾಗರದ್ದು ಪಾರು ಮಲ್ಪೆ ಏತೊಂಜಿ ಅಂತರ ಉಂಡತ್ತೆ. ಶಾಸ್ತ್ರನು ಓದುನವು ಭಕ್ತಿ ಮಾರ್ಗದ್ದಾದುಂಡು. ಬಾಬಾ ತೆರಿಪೇರು ಇಂದೇನು ಓದು ನೆರೆದವರ ಎನ್ನೊಟ್ಟಿಗೆ ಏರ್ಲ ಸಹ ಮಿಲನ ಮಲ್ಪುಜೇರು. ವಾ ಕಡೆರ್ದು ಪೋಂಡಲ ಸಹ ಒಂಜೆ ಗುರಿನು ಮುಟ್ಟುವ ಪಂದು ಅಕುಲು ಪನ್ಪೇರು. ಓರೋರ ಭಗವಂತೆ ಬತ್ತದು ಒಂಜತ್ತು ಒಂಜಿ ರೂಪೊರ್ದು ಓದವೆರು ಪಂದು ಪನ್ಪೇರು. ಏಪ ಭಗವಂತೆನೆ ಓದವನಗ ನಿಕುಲು ದ್ಯಾಗಿ ಓದುವರು. ಬಾಬಾ ತೆರಿಪೇರು ಗೀತೆಡು ಹಿಟ್ಟಿಡು ಉಪ್ಪುದ ಆತು ಸರಿ ಉಂಡು. ಐನು ನಿಕುಲು ತೆರಿಪದು ಕೊರಲಿ ಸತ್ಯ ಯುಗುಟಂತೂ ಒವ್ವೆ ಶಾಸ್ತ್ರ ಇಂಚಿನಲು ಉಪ್ಪುಜಿ. ಇಂದು ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರವಾದುಂಡು. ಇಂದಿನ ಅನಾದಿ ಪಂದು ಲೆಪ್ಪೊಡಾಪುಜಿ. ಇಂದು ಸುರುಡ್ದು ನಡತು ಬತ್ತಿಜಿ. ಇಂದು ಅನಾದಿದ ಅರ್ಥವನ್ನು ತೆರಿಯೊಂದಿಜೇರು ಪಂಡ ಮೊಕ್ಕಲು ಅನಾದಿದ ಅರ್ಥವನ್ನು ತೆರಿಯೊಂದಿಜೇರು. ಬಾಬಾ ತೆರಿಪೇರು ಈ ನಾಟಕ ಅನಾದಿ ಆದುಂಡು. ಇತ್ತೆ ನಿಕ್ಲಿಗೆ ರಾಜಯೋಗನು ಕಲ್ಪವೇ 5 ಬೊಕ್ಕ ಪ್ರಾಯಲೋಪಾದು ಬುಡ್ಪುಂಡು ಪಂದು ಬಾಬಾ ಪನ್ಪೇರು. ಎಂಕ್ಲ ರಾಜ್ಯ ಅನಾದಿ ಆದುಂಡು ಇತ್ತುಂಡು ಪಂದು ನಿಕುಲು ಪನ್ಪರು. ಅವೇ ರಾಜ್ಯ ಉಂಡು ಕೇವಲ ಪಾವನೆರ್ದು ಬದಲಾದು ಪತಿತಾಪುನೆರ್ದು ಅವರ ಪುದರು ಬದಲಾದು ಬಿಡ್ತುನು. ದೇವತೆಲ್ನ ಬದಲಾದು ಹಿಂದುಲು ಪಂದು ಪಣದು ಬಿಡ್ತೇರು. ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನತ್ತೆ. ಎಂಚ ಬೇತಕಲು ಸತೋ ಪ್ರಧಾನ ಹಿಡಿದು ಸತೋ ರಜೋ ತಮ್ಮೋಡು ಬರ್ಪಿರೋ ಅಂಚಿನ ನಿಕುಲ ಸಹ ಜತ್ತೊಂದು ಬೈದರು. ರಜೋಡು ಬರ್ಪರಂದಿತ್ತಂಡ ಅಪವಿತ್ರತೆದ ಕಾರಣ ದೇವತೆಲ್ನ ಬದಲಾದು ಹಿಂದುಲು ಪಂದು ಪನೊಡಾಪುಂಡು. ಇಜ್ಜಿ ಪಂದಿತ್ತಂಡ ಹಿಂದೂ ಪನ್ಪುನ ಹಿಂದೂಸ್ಥಾನದ ಪುದರಾದುಂಡು. ನಿಕುಲು ಅಸಲಾದು ದೇವಿ ದೇವತೆ ಆದುಲ್ಲರತ್ತೆ. ದೇವತೆಲು ಸದಾ ಪಾವನ ಆದುಪ್ಪೇರು ಅಂಡ ಇತ್ತೆ ಅಂತೂ ಮನುಷ್ಯರು ಪತಿತಾದು ಬುಡ್ತೇರು. ಐನೆರ್ದವರ ಪುದರ್ಲ ಸಹ ಹಿಂದೂ ಪಂದು ಇದ್ದೀತೇರು. ಐನೆರ್ದವರ ಕೇನ್ಲೆ ಹಿಂದೂ ಧರ್ಮ ಏಪ ಏರೆರ್ದು ರಚನೆ ಆತಂಡು ಅಂಡ ಪಂಡ್ರೆ ಸಾಧ್ಯ ಇಜ್ಜಿ. ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು ಐನು ಸ್ವರ್ಗ ಇಂಚಿನ ಎಡ್ಡೆಡ್ಡೆ ಪುದರ್ನು ಕೊಡ್ತೇರು. ಓವು ಹಿಂದಿತ್ತಂಡು ಅವು ಕೂಡ ಪುನರಾವರ್ತನೆ ಆವೊಂದುಂಡು. ಈ ಸಮಯಡು ನಿಕುಲು ಸುರುಡ್ದು ಪತ್ತದು ಅಂತ್ಯ ಮುಟ್ಟಗಲ ಮಾತೆಲ್ಲ ತೆರಿಯೊಂದರು. ತೆರಿಯೊಂದು ಪೋಯರ್ಡ ಬದುಕುವರು. ಕೆಲವರಂತೂ ಸೈತು ಪೋಪೇರು. ಬಾಬನ ಜೋಕ್ಲಾಯಿ ಬೊಕ್ಕ ಮಾಯದ ಲಡೈ ಆಪುಂಡು. ಲಡೈ ಆಪುನೆರ್ದವರ ದ್ರೋಹಿಯಾದು ಬುಡ್ಪೇರು. ರಾವಣಗಾದಿತ್ತೆರು ಪಂಡ ರಾವಣಗಾದಿತ್ತೆನಕುಲು ರಾಮಗಾಯರು ಕೂಡ ರಾಮನ ಜೋಕುಲ ಮಿತ್ತು ರಾವಣನ ವಿಜಯನು ಪಡೆದು ತನ್ನ ಕಡೆ ಒಯ್ತೊನೆ. ಕೆಲವರು ಕಾಯಿಲೆಗೀಡಾದುಪ್ಪೇರು. 5 ಬೊಕ್ಕ ಅಲ್ಪಲ ಉಪ್ಪುಜೇರು, ಮುಲ್ಪಲ ಉಪ್ಪುಜೇರು, ಕುಶಿಲ ಉಪ್ಪುಜಿ, ದುಃಖಲ ಉಪ್ಪುಜಿ, ಮದ್ಯಡುಪ್ಪೇರು. ನಿಕುಲ್ನ ಕೈ ಎತ್ತಲು ಮಸ್ತ್ ಮದ್ಯಡುಪ್ಪು ನಕಲು ಉಲ್ಲೇರು. ಬಾಬಾಗ ಪೂರ್ಣ ಜೋಕ್ಲಾದ ಉಪ್ಪುಜೇರು, ರಾವಣಗುಲ ಪೂರ್ಣ ಆದುಪ್ಪುಜೇರು. ಇತಿ ನಿಕುಲು ಪುರುಷೋತ್ತಮ ಸಂಗಮಗೊಟ್ಟುಲ್ಲಾರು. ಉತ್ತಮ ಪುರುಷಾಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಇಂದು ತೆರಿವು ನಂಚಿನ ಪಾತೆರಾದುಂಡು. ಬಾಬಾ ಕೇನ್ನ ತಕ್ಷಣ ಮಸ್ತ್ ಜನ ಕೈದೆರ್ಪೇರು ಆಂಡ ಅಂಚಿನಕ್ಲೇನು ಬುದ್ಧಿ ಇಜ್ಜಿ ಬಂದು ತೆರಿವು ನೋಡಾಪುನು. ಆಂಡಲು ಸಹ ಬಾಬಾ ಶುಭನೇ ಪಾತೆರ್ಲೆ ಪಂದು ಪನ್ಪೇರು.
ಎಂಕುಲು ನರಡ್ದು ನಾರಾಯಣ ಅಪ್ಪ ಪಂದು ಮಾತೆರ್ಲ ಪನ್ಪೆರು ಕಥೆಲ ಸಹ ನರಡ್ದು ನಾರಾಯಣ ಆಪುನಾದುಂಡು ಅಜ್ಞಾನ ಕಾಲೋಡು ಸತ್ಯನಾರಾಯಣ ಕಥೆನು ಕೇನುವಿರತ್ತೆ ಅಲ್ಪಂತು ಏರ್ಲ ಕೇನುಜೀರು ಇನ್ನೇನಂತೂ ಬಾಬನೇ ಪನ್ಪೆರು ಕೇನುವೆರು ನೀಕುಲು ಎಂಚಿನಂತ ತೆರಿಯೊಂದರು ಮಾಯೆ ಎತ್ತೊಂಜಿ ಶಕ್ತಿಶಾಲಿಯಾದುಂಡು ನೀಕುಲು ಎಂಚಿನಂತ ತೆರಿಯೊಂದರು ಈತ ಧೈರ್ಯ ಉಂಡೆ ನೀಕುಲು ಅಗತ್ಯವಾದ ಭಾವನಾವಡು ಏರೆ ಬತ್ತನ ಲಕ್ಲೇನು ಕೇನೊಲಿ ಈ ಜನ್ಮಡು ಒವ್ವೇ ಪಾಪಕರ್ಮನು ಮಲ್ತಿಜ್ಜಿದಾನೆ ಜನ್ಮ ಜನ್ಮಾಂತರದು ಪಾಪಿಲಂತೂ ಅದೇ ಉಳ್ಳರು ಈ ಜನ್ಮದ ಪಾಪನು ಪನ್ನಗ ಹಗುರಾದು ಬಿಡುಪರು ಇಜ್ಜಂದೆತ್ತನ ಆಂತರ್ಯಡು ತಿನ್ನೊಂದುಪ್ಪನು ಸತ್ಯನು ಪನ್ಪುನಿರ್ದವರ ಹಗುರಾದುಪ್ಪರು ಕೆಲವು ಜೋಕುಲು ಸತ್ಯನು ಪನ್ಪುಜಿರು ಐನಿರ್ದವರ ಮಾಯೆ ಒರಾನಿ ಬಲವಾದ ಪೆಟ್ಟನ್ನು ಕೊರದು ಬಿಡ್ಪುನು ನೀಕಲು ನಾವು ಮಸ್ತ್ ಮಲ್ಲ ಬಾಕ್ಸಿಂಗ್ ಆದುಂಡು ಆ ಬಾಕ್ಸಿಂಗ್ ಅಂತೂ ಶರೀರಗೂ ಪೆಟ್ಟಾಪುಂಡು ಈ ಬಾಕ್ಸಿಂಗ್ ಮನಸ್ಸಿಗೆ ಪೆಟ್ಟಾಪುಂಡು ಈ ಬ್ರಹ್ಮ ಬಾಬಲ ಸಹ ಪನ್ಪೇರು ಯಾನು ಮಸ್ತ್ ಜನ್ಮದ ಅಂತ್ಯಡುಲ್ಲೆ ಮಾತೆರ್ದಲ ಪಾವನಾದುಲ್ಲೆ ಇತ್ತೆ ಮಾತೆರ್ದಲ ಪತಿತಾದುಲ್ಲೆ ಕೂಡ ಪಾವನಾಪೆ ಯಾನು ಮಹಾತ್ಮ ಆದುಲ್ಲೆ ಪಂದಂತು ಪನ್ಪುಜೇರು ಬಾಬಾ ಮಸ್ತ್ ಸತ್ಕಾರ ಮಲ್ಪೇರು ಬೇರು ಪಂಡ ಬ್ರಹ್ಮ ಮಾತೆರ್ದಲ ಮಸ್ತ್ ಪತಿತಾದುಲ್ಲೇರು ಬಾಬಾ ತೆರಿಪೇರು ಯಾನು ಪರಾಯ ದೇಶಡು ಬೇತೆಕ್ಲ ಶರೀರಡು ಬರ್ಪೆ ಮೇರ್ನ ಪಂಡ ಬ್ರಹ್ಮ ಮಸ್ತ್ ಜನ್ಮದ ಅಂತಿಮಡು ಬತ್ತದು ಪ್ರವೇಶ ಮಲ್ಪೆ ಬೇರೆ ಪೂರ್ಣ 44 ಜನ್ಮವನ್ನು ತೆತ್ತೊಂದೇರು ಇತ್ತೆ ಎಂಬೇರ್ಲ ಸಹ ಪೂರ್ಣ ಪುರುಷಾರ್ಥವನ್ನು ಮಲ್ತೊಂದುಲ್ಲೇರು ಮಸ್ತ್ ಎಚ್ಚರಿಕೆಡು ಪುಡಾಪುಂಡು ಬಾಬನಂತೂ ತಿರಿಯೊಂದರತ್ತೆ ಬೇರು ಬಾಬಾಗ ಮಸ್ತ್ ಕೈತಲುಲ್ಲೇರು ಬೇರಂತೂ ಬಾಬಾರ್ದು ದೂರ ಪೋಪುಜಿರು ಬುರ್ದು ಪೋಕ ಪಂದು ಚಿಂತೆಲ ಬರ್ಪುಜಿ ಎನ್ನಾರ ಅಂತೂ ಬಾಬಾದುಲ್ಲೇರತ್ತೆ ಎನ್ನ ಇಲ್ಲಲು ಕುಲ್ದೇರು ಬಾಬಾಗಲ ಸಹ ತೆರಿದನು ತಮಾಸೆನು ಮಲ್ಪೇರು ಬಾಬಾ ಇನಿ ಎಂಕ್ ಮೀಪಲೆ ಒನಸ್ ಮಲ್ಪಲೆ ಯಾನು ಎಲ್ಲಿ ಬಾಲೆ ಅದುಲ್ಲ ಈ ರೀತಿಯಾದ ನೆನಪು ಮಲ್ಪೆ ನಿಕ್ಲು ಜೋಕ್ಲೆಗ್ಲ ಈ ರೀತಿ ನೆನಪು ಮಲ್ಪಲೆ ಬಂದು ತೆರಿಪವೆ ಬಾಬಾ ಈರಂತೂ ಮಸ್ತ್ ಮಧುರವಾದುಲ್ಲರು ವರನೇ ನಾನು ಎಂಕ್ಲೇನು ವಿಶ್ವದ ಮಾಲೀಕಾದ ಮಲ್ಪರು ಈ ಪಾತ್ರೆಗಳು ಬೇತೆ ಏರ್ನ ಬುದ್ಧಿಡ್ಲ ಉಪ್ಪೆರು ಸಾಧ್ಯಜ್ಜಿ ಬಾಬಾ ಮಾತೆನಲ್ಲ ರಿಫ್ರೆಶ್ ಮಲ್ತೊಂದು ಉಪ್ಪೆರು ಮಾತೆಲ್ಲ ಪುರುಷಾರ್ಥ ಮಲ್ಪೇರು ಅಂಡ ಚಲನೆಲ್ಲ ಸಹ ಅವೇ ರೀತಿ ಪಡತ್ತೆ ತಪ್ಪಾಂಡ ತಕ್ಷಣ ಬರೆಯೋಡು ಬಾಬಾನೆ ಎಂಕ್ಲೇರ್ದು ಇಂಚಿನ ತಪ್ಪಾಂಡು ಕೆಲವರು ಬರೆಪೇರು ಬಾಬಾ ಎಂಕ್ಲೇರ್ದು ಇಂಚಿನ ತಪ್ಪಾಂಡು ಕ್ಷಮ ಮಲ್ಪಲೆ ಎನ್ನ ಬಾಲ್ಯದು 5 ಬೊಕ್ಕ ತಪ್ಪು ಮಲ್ತರ್ಡ 100 ಪಟ್ಟು ವೃದ್ಧಿ ಆಪುನು ಮಾಯಿಗೆ ಸೋತುದು ಎಂಚೆಲ್ಲರೋ ಅಂಚನೆ ಆದು ಬಿಡ್ಪೇರು ಮಾಯಿಗೆ ಮಸ್ತ್ ಸೋಲ್ವೇರು ಇದು ಅತಿ ಮಸ್ತ್ ಮಲ್ಲ ಬಾಕ್ಸಿಂಗ್ ಆದುಂಡು ರಾಮ ಅಂಚನೆ ರಾವಣನ ಲಡಾಯಿಯಾದುಂಡು ಕಪಿ ಸೈನ್ಯನು ದೆತೊಂಡೇರು ಪಂದು ತೊಜ್ಪವೇರು ಇಂದು ಮಾತಲ ಜೋಕ್ಲ ಗೊಬ್ಬು ಮಲ್ತದುಂಡು ಇಲ್ಲಿ ಜೋಕುಲು ಎಂಚ ಬುದ್ಧಿ ಜನಕ್ಲಾದುಪ್ಪೇರೋ ಬಾಬಲ ಪನ್ಪೇರು ಇಂದು ಅಂತೂ ನಯ ಪೈಸದ ಬುದ್ಧಿ ಆದುಂಡು ಪ್ರತಿಯೊಂದು ಈಶ್ವರನ ರೂಪ ಬಂದು ಪಣದು ಬಿಡ್ಪೇರು ಪ್ರತಿಯೊರ್ಲ ಈಶ್ವರ ಅದು ರಚನೆ ಮಲ್ಪೇರು ಪಾಲನೆ ಕೊಡ್ಪೇರು 5 ಬೊಕ್ಕ ವಿನಾಶ ಮಲ್ತು ಬಿಡ್ಪೇರು ಇತ್ತ ಈಶ್ವರ ಏರ್ನ ವಿನಾಶನ ಅಂದಲ್ಲ ಮಲ್ಪೇರ್ದಾನೆ ಇಂದೇತು ಅಜ್ಞಾನವಾದುಂಡು ಐನಿರ್ದವರ ಇನ್ನೇನು ಗೊಂಬೆ ಪೂಜೆ ಮಲ್ಪೇರು ಪಂದು ಪನೋಡಾಪುನು ಆಶ್ಚರ್ಯ ಅತ್ತೆ ಮನುಷ್ಯರನ ಬುದ್ಧಿ ಎಂಚಿನಾದು ಬಿಡ್ತುಂಡು ಎತ್ತೊಂಜಿ ಖರ್ಚು ಮಲ್ಪೇರು ಬಾಬಾ ದೂರು ಕೊರ್ಪೇರು ಯಾನು ನಿಕ್ಲೇನು ಇತೊಂಜಿ ಮಲ್ಲ ಅಕ್ಲಾದು ಮಲ್ತುಪೋಯೆ ನೀಕುಲು ಎಂಚಿನ ಮಲ್ತುದಾರು ನೀಕುಲು ತೆರಿಯೊಂದರು ಎಂಕುಲೆ ದೇವತೆ ಅಂಚಿನಕುಲು 5 ಬೊಕ್ಕ ಚಕ್ರ ತಿರುಗೊಂದು ಬತ್ತದು ಬ್ರಾಹ್ಮಣಾದುಲ್ಲ 5 ಬೊಕ್ಕ ಎಂಕುಲೆ ದೇವತೆಯಪ್ಪ ಇಂದು ಅಂತೂ ಬುದ್ಧಿರು ಕುಲ್ದುನತ್ತೆ ಅಲ್ಪ ಕುಲ್ದುಪ್ಪುನಗ ಬುದ್ಧಿಡಿ ಜ್ಞಾನ ಉಪ್ಪುಂಡು ಬಾಬಾ ಅಂತೂ ಜ್ಞಾನ ಪೂರ್ಣ ಆದುಲ್ಲೇರತ್ತೆ ಆರು ಶಾಂತಿಧಾಮಡು ಉಪ್ಪೇರು ಆಂಡಲ ಸಹ ಅಕಲಿಗೆ ಜ್ಞಾನ ಪೂರ್ಣರು ಪಂದು ಲೆಪ್ಪಡಾಪುನು ನಿಖಿಲ ಆತ್ಮಡ್ಲ ಪೂರ್ಣ ಜ್ಞಾನ ಉಪ್ಪುಂಡತ್ತೆ ಈ ಜ್ಞಾನ ಹೊಡೆದು ನಿಖಿಲ್ನ ಕಣ್ಣು ಓಪನ್ ಆದುಪ್ಪುನು ಬಾಬಾ ನಿಖಿಲೆಗೆ ಜ್ಞಾನ ನೇತ್ರನು ಕೊರಪೇರು ಆತ್ಮಗೂ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತೇರಿದುಂಡು ಚಕ್ರ ತಿರ್ಗೊಂದುಪ್ಪುಂಡು ಬ್ರಾಹ್ಮಣರಿಗೆ ಸುದರ್ಶನ ಚಕ್ರ ತಿಕ್ಕೊಂಡು ದೇವತೆಲೆಗೆ ಓದವನಂಚಿನಕಲು ಏರ್ಲ ಉಪ್ಪುಜೀರು ನಿಖಿಲೆ ಓದಡಾಪುನು ನಿಖಿಲೆ 5 ಬೊಕ್ಕ ದೇವತೆ ಆದು ಬಿಡ್ಪಾರು ಇತ್ತೆ ಬಾಬಾ ಕುಳಿದು ಹೊಸ ಪಾತೆರನು ತೆರಿಪವೇರು ಈ ಹೊಸ ವಿದ್ಯೆನು ಓದುದು ಶ್ರೇಷ್ಠ ಆಪರು ಫಸ್ಟ್ ಇತ್ತಿನಕ್ಲೆಗೆ ಲಾಸ್ಟ್ ಆಪೇರು ಇಂದು ವಿದ್ಯೆಯತ್ತೆ ಇತ್ತೆ ನಿಕ್ಲು ತೆರಿಯೊಂದರು ಬಾಬಾ ಪ್ರತಿ ಕಲ್ಪ ಬತ್ತದು ಪತಿ ತೆರೆದು ಪಾವನ ಮಲ್ಪೇರು 5 ಬೊಕ್ಕ ಜ್ಞಾನ ಸಮಾಪ್ತಿ ಆಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕಸು ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಮಸ್ತ್ ಆಜ್ಞಾಕಾರಿಯಾದ ಮಧುರಾದ ನಡಪೋಡು ದೇಹ ಅಹಂಕಾರಡು ಬರ್ರೆಬಲ್ಲಿ ಬಾಬಾಗ ಬಾಲ್ಯಾದ 5 ಬೊಕ್ಕ ಒವ್ವೇ ತಪ್ಪುನು ಮಲ್ಪೆರಬಲ್ಲಿ ಮಾಯದ ಬಾಕ್ಸಿಂಗ್ ಮಸ್ತ್ ಎಚ್ಚರಿಕೆ ಡುಪ್ಪೋಡು ರಡ್ಡು ತಮ್ಮ ವಾಕ್ಯಡು ಶಕ್ತಿನು ಜಿಂಜವಂಡ್ರೆ ಆತ್ಮಾಭಿಮಾನಿ ಅಪ್ಪನ ಅಭ್ಯಾಸ ಮಲ್ಪಡು ಸ್ಮೃತಿ ಇಪ್ಪಡು ಬಾಬಾ ಕಲ್ಪವಿನೇನು ಎಂಕುಲು ಪನ್ನೊಂದುಲ್ಲ ಐನೆರ್ದವರಾಯ್ತು ಶಕ್ತಿನು ಜಿಂಜವೆರು ವರದಾನ ಅವಿನಾಶಿ ನಶೆಟ್ಟಿತದು ಆತ್ಮಿಕ ಮಜ ಬೊಕ್ಕ ಮೋಜದ ಅನುಭವ ಮಲ್ಪನಂಚಿನ ಬ್ರಾಹ್ಮಣ ಇರದ ಪರಿಸ್ಥಾಭವ
ನಿಕ್ಲು ಬ್ರಾಹ್ಮಣರದ ಪರಿಸ್ಥಿತಿ ದೇವತೆಲಿಡದಲ ಶ್ರೇಷ್ಠ ಆದುಲ್ಲರು. ದೇವತೆಲ್ನ ಜೀವನಡು ಬಾಬನ ಜ್ಞಾನ ಇಮರ್ಜ್ ಆದುಪ್ಪುಜಿ, ಪರಮಾತ್ಮನ ಮಿಲನದ ಅನುಭವಲ ಆದುಪ್ಪುಜಿ ಐನಿಡ್ದವರೈತೆ ಸದಾ ಈ ನಸೆಯೊಪ್ಪಡು ಎಂಕುಲು ದೇವತೆಲಿಡದಲ ಶ್ರೇಷ್ಠವೈನ ಬ್ರಾಹ್ಮಣರದ ಪರಿಸ್ಥಿತಿ ಉಲ್ಲ. ಈ ಅವಿನಾಶಿ ನಸೆನೆ ಆತ್ಮಿಕ ಮಜ ಮೋಜಿದ ಅನುಭವ ಮಲ್ಪುನಂಚಿನ ಆದುಂಡು. ಒಂಜಿ ವೇಳೆ ನಸೆ ಸದಾ ಉಪ್ಪುಜಿ ಬಂದಿತ್ತಂಡ ಕೆಲವೊಂದ್ಸರಿ ಮಜ್ಜೆಡುಪ್ಪರು, ಕೆಲವೊಂದ್ಸರಿ ಗೊಂದಲಾದುಪ್ಪರು. ಸ್ಲೋಗನ್: ತಮ್ಮ ಸೇವೆಯನ್ನು ಸಹ ಬಾಬನ ಎದುರುಡು ಅರ್ಪಣೆ ಮಲ್ತು ಬಿಡ್ಲಿ ಅಪಗನೆ ಸಮರ್ಪಿತ ಆತ್ಮ ಬಂದು ಪನಡಾಪನು. ಓಂ ಶಾಂತಿ.